ನಮಸ್ಕಾರ ಮಾತೆರೆಗ್ಲ, welcome back to my YouTube channel. ಇನಿ ಯಾನಿಕಲಿಗ್ ದಾದ ಪನೊಂದುಲ್ಲೆ ಕೆಬಿ ಕೊರುಂಡ ಗೊತ್ತಾಪುಂಡು. ಅಂಚನೆ ಕೆಬಿ ಕೊರಿಬೊಕ್ಕ ನಿಕಲ್ನ ಮನಸ್ಸುಗ್ಲ ಖಂಡಿತವಾದ್ಲ ಖುಷಿ ಆಪುಂಡು. ಸೊ ತಡ ಮಲ್ಪುನ್ ಬೊಚ್ಚಿ, ಶುರು ಮಲ್ಪುಗನ. ಇನಿ ಯಾನಿಕಲಿಗ್ ಶುರುಕು ಪನೊಂದುಪ್ಪುನು ಕಾಸ್ದ ಬಗ್ಗೆ. ಕಾಸು ಮನುಷ್ಯನ ಬದಲಾಯಿಸಾವುಜಿ, ಅಣ ಮನುಷ್ಯನ ನಿಜವಾಯಿನ ಸ್ವರೂಪನ ಪಿದಾಯ್ ಪಾಡುಂಡು. ಪ್ರಪಂಚ ಎಂಚ ಗೊತ್ತುಂಡೆ? ಬೇನೆ ಆಯಗಾಂಡ ಮಾತ್ರ ಅವು ಬೇನೆ, ಅವೇ ಬೇತಕಲೆಗಾಂಡ ಅವು ಅಕಲ್ನ ಹಣೆ ಬರಹ. ಬದಲಾವಣೆ ಪಂಡದಾದೆ ಗೊತ್ತುಂಡೆ? ಯಾನೊಂಜಿ ಶೋಕದ ಉದಾಹರಣೆ ಕೊರ್ಪೆ, ಕೇನ್ಲೆ. ದುಂಬುದ ಕಾಲಡು ಮನುಷ್ಯರ್ನ ಮನಸ್ಸು ಬಂಗಾರದ ಲೆಕ್ಕ ಇತ್ತುಂಡು. ಗುಡಿಟ್ ಇತ್ತಿನ ಮೂರ್ತಿಲು ಕಲ್ಲಾದಿತ್ತುಂಡು. ಆಂಡ ಇತ್ತೆ ಗುಡಿತ್ತ ಮೂರ್ತಿಲು ಬಂಗಾರ ಆತುಂಡು, ಮನುಷ್ಯರ್ನ ಮನಸ್ಸು ಕಲ್ಲಾತುಂಡು. ನಿಕಲೆಗೋಸ್ಕರ ಏರು ಕಾಪುವೆರ ಅಕಲೆಗೋಸ್ಕರ ಬದುಕಲೆ. ನಿಕಲೆಗೋಸ್ಕರ ಏರು ಬುಲ್ಪುವೆರ ಅಕಲೆನು ತೆಲ್ಪಾರೆ ಪ್ರಯತ್ನ ಬಲೆ. ನಿಕಲೆಗೋಸ್ಕರ ಏರು ಪ್ರತಿ ಒಂಜಿ ನಿಮಿಷಲ ಹಂಬಲಿಸಾವೆರ ಅಕಲೆನು ಮರಪೊಚ್ಚಿ. ಏರ್ನ ಜೀವನಾಡ್ಲ ಆಯ್ಕೆ ಆದುಪ್ಪೊಚ್ಚಿ. ನಿಕಲೆಗೋಸ್ಕರ ಏರು ಆದ್ಯತೆ ಕೊರ್ಪೆರ ಅಕಲ್ನ ಹೃದಯಡು ರಾಜನ ಲೆಕ್ಕ ಒಪ್ಪುಲೆ. ಇತಿಹಾಸ ಪನ್ಪುಂಡು, ಕರಿದು ಪೋತಿನ ದಿನ ಸುಖವಾದುಪ್ಪುಂಡು. ವಿಜ್ಞಾನ ಪನ್ಪುಂಡು, ಎಲ್ಲೆ ಬರ್ಪುನ ದಿನ ಸುಖವಾದುಪ್ಪುಂಡು. ಆಂಡ ಧರ್ಮ ಪನ್ಪುಂಡು, ಸತ್ಯವಾಯಿನ ಮನಸ್ಸು ಬೊಕ್ಕ ನಿರ್ಮಲವಾಯಿನ ಹೃದಯ ಇತ್ತುಂಡ ಪ್ರತಿ ಕ್ಷಣಲ ಸುಖವಾದುಪ್ಪುಂಡು. ಪಾತೇರ್ದು ಹಾಳು ಅಂದ್ ಎನ್ನುನ ಲೆಕ್ಕ ಮಲ್ಪುನೆಡ್ದು ಮೌನವಾದಿತ್ತದು ಅರ್ಥ ಆವಂದನೆ ಒರಿಯುನ ಎಡ್ಡೆ. ತೋಡ್ದಿನ ಗೂವೆಲಿಗ್ ನೀರೇ ಸಾಕ್ಷಿ, ಮಲ್ದಿನ ಸ್ನೇಹಗ್ ಮನನೆ ಸಾಕ್ಷಿ, ಮಲ್ಪಂದಿನ ತಪ್ಪುಗು ಮೌನದ ಕಣ್ಣೀರೇ ಸಾಕ್ಷಿ. ಪೂರಲ ಇತ್ತದು ಶಕ್ತಿಶಾಲಿಲು ಒಂದು ಮಾತೆರ್ಲಾ ಎನ್ನುನ ಲೆಕ್ಕ ಮಲ್ಪುನ ಮಲ್ಲ ಅತ್ತು. ಮಾತಾ ಕಳೆ ಬೊಕ್ಕ ತೊಜಪಾವ್ನ ಧೈರ್ಯನೇ ನಿಜವಾಯಿನ ಶಕ್ತಿ. ಇನಿಕ್ ಗೀತೆ ವಿಷಯ ಪನರೆ ಇತ್ತೀನಿ. ನಿಕಲೆ ಕೆಬಿ ಕೊರ್ದು ನಿಕಲ ಮನಸ್ಸು ಒಂಜಿ ಚೂರ ಆಂಡಲ ಖುಷಿ ಆಂಡ ಮರಪಂದೆ ನಿಕಲ್ನ ಫ್ಯಾಮಿಲಿ ಬೊಕ್ಕ ಫ್ರೆಂಡ್ಸ್ಗೆ ಶೇರ್ ಮನ್ಪುಲೆ. Thank you so much for watching. ಏಪಲ ಖುಷಿ ಖುಷಿ ಆದುಪ್ಪುಲೆ, ಮಾತ ಬೇಲೆಲ್ಲ ಖುಷಿ ಖುಷಿಟ್ ಮಲ್ಪುಲೆ, ಬೇಜಾರ್ಡು ಪೋಚಿ ಪನೊಂದು lots and lots of love. ಬಿರತಿಕ್ಕುವೆ ಆಯ್ನಾತು ಬೇಗ. ಟೇಕ್ ಕೇರ್ ಮಾತಿಲ್ಲ, ಬಾಯ್.